ಮತ್ತೊಮ್ಮೆ ಮಗದೊಮ್ಮೆ ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇನಿ ಅಂಕಲ್ನೊಟ್ಟಿಗೆ ಕಾಫಿ ಟೇಬಲ್ ದ ಗೆಸ್ಟ್ ಆದ ಮಿಸ್ಟರ್ ಅರ್ಜುನ್ ಕಾಪಿಕಾಡುಲಿರು. ಅರ್ಜುನ್, ಒನ್ಸ್ ಅಗೇನ್ ವೆಲ್ಕಮ್ ಟು ದ ಶೋ. ಸೊ ವಿ ವರ್ ಪ್ಲೇಯಿಂಗ್ ರ್ಯಾಪಿಡ್ ಫೈರ್. ಸೊ ರ್ಯಾಪಿಡ್ ಫೈರ್ ಮಸ್ತ್ ಫೈರ್ ಆದ ಮಸ್ತ್ ಇಂಟೆನ್ಸಿಟಿ ಆನ್ಸರ್ ಕೊರೊಂದುಲ್ಲೇರು ಅರ್ಜುನ್. ಸೊ ಮೂಜಿನಾಲ್ ಕ್ವೆಶನ್ಸ್ಗಂತೂ ಮಸ್ತ್ ಇಂಟೆನ್ಸಿಟಿ ಆನ್ಸರ್ ಕೊರಿಯರು. ತುಕ ನೆಕ್ಸ್ಟ್ ಕ್ವೆಶನ್ಸ್ಗೆ ಆನ್ಸರ್ ಕೊಡ್ಪದಿಂದ. ಆ್ಯಂಡ್ ಯೋರ್ ನೆಕ್ಸ್ಟ್ ಕ್ವೆಶನ್ ಈಸ್ ಅರ್ಜುನ್, ಇರ್ನ ಆ್ಯಕ್ಟಿಂಗಿಗೆ ಈತನೇಟ ಬೈದಿನಂಚಿನ ಬೆಸ್ಟ್ ಕಾಂಪ್ಲಿಮೆಂಟ್. ಈ ಕಾಂಪ್ಲಿಮೆಂಟ್ ಇರಗೆ ಮರಪೇರನೆ ಸಾಧ್ಯಜಿ ಅವು ಒಂಜಿ ಇಂಪಾರ್ಟೆಂಟ್ ವ್ಯಕ್ತಿ ಇರ್ದು ಬತ್ತುಪ್ಪು ಅಥವಾ ಆ ಕಮೆಂಟ್ ಇರಗೆ ಇಷ್ಟ ಆದಪ್ಪು ಅಂಚಿನ ಅವು ಕಮೆಂಟ್. ಬೇಸಿಕ್ಲಿ ಯಾನ್ ಏಪಲ ಟ್ರೈ ಮಾಡ್ತಿದ್ದೀನಿ ನನ್ನ ಡ್ಯಾಡಿನ ಇಂಪ್ರೆಸ್ ಮಾಡ್ತಾರೆ. ಓಕೆ, ಆಲ್ವೇಸ್. ಓಕೆ. ಸೊ ಐ ಹ್ಯಾವ್ ಆಲ್ವೇಸ್ ಬೀನ್ ಟ್ರೈಂಗ್ ಟು ಇಂಪ್ರೆಸ್ ಹಿಮ್ ನನ್ನ ಪರ್ಫಾರ್ಮೆನ್ಸ್ ಅವರು. ಸೊ ತೆಲ್ಕೆದ ಬೊಳ್ಳಿ ಆಂಡ್ ಐ ವಾಸ್ ಅ ನ್ಯೂ ಕಮರ್ ರಂಗ್ ಮಲ್ತೆ. ಸೊ ರಂಗ್ ಮಲ್ತದ ಯಾನ್ ಬ್ಯಾಂಗ್ಳೂರ್ ಇತ್ತಪ್ಪ ರಿಲೀಸ್ ದ ಟೈಮ್. ರಂಗ್ ಡ್ಯಾಡಿ ತೂದಾದ ಹೆಂಗೆ ಫೋನ್ ಮಾಡ್ತೀರಿ ಮಸ್ತ್ ಅಡ್ಡೆ ಮಲ್ದ ಖುಷಿ. So that moment is a happening moment and I have to thank you for that. Because it was you, bro. Like you portrayed me that way and thank you so much for that. And I would also take you as a part of it for that compliment that dad gave me. Thanks for that. But the Arjun, the amount of hard work he put in to Rang, ನಿಜವಾದ ನಂಗೆ ಮಾತ್ರೆಗಳ ಗೊತ್ತುಂಡು. He's done very good job. ಸೊ ಪೊಪ್ಪರ್ದು ತಿಕ್ಕಿನ ಒಂಜಿ ಕಮೆಂಟ್ ಖುಷಿ ಆಪುಂಡು. ವಾವ್, ಸೂಪರ್. ನಿಜವಾದ್ಲ ನಮ್ಮ ಮಸ್ತ್ ಮಲ್ಲ ಆ್ಯಕ್ಟರ್ಸ್ ಹಿಡ್ದು ತಿಕ್ಕೊಡು ಅಥವಾ ನಿಂದೆಡ್ ತಿಕ್ಕೊಡು ಏನೋದಿಲ್ಪ. ಆ್ಯಂಡ್ ಯಾನ್ ಓಲಾ ಮರತಿತ್ತೆ, ಯು ಆರ್ ಕಮಿಂಗ್ ಫ್ರಮ್ ಅ ಫ್ಯಾಮಿಲಿ ವಿಚ್ ಇಸ್ ವೆರಿ ರಿಚ್ ಇನ್ ಯುವರ್ ಕಲ್ಚರ್, ಆ್ಯಕ್ಟಿಂಗ್ ಆ್ಯಂಡ್ ಆಲ್ ಬ್ಯೂಟಿಫುಲ್. ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಇದು ಒಂತೆ ಟ್ರಿಕಿ ಆವು ಇರೇಗ ಕಷ್ಟನೇ ಒಂತೆ ಕಷ್ಟ ಉಂಡು. ಆ್ಯಂಡ್ 10th ಎಕ್ಸಾಮ್ ಬರ್ದು ಈಸಿ ಉಂಡು. ಓಕೆ, ಅವೇನು ಅಂತ ಬಂದಾಗ ಮೂಜಿ ವಿಷಯ ಅರ್ಜುನ್ ಕಾಪಿಕಾಡ್ನ ಜನಕ್ಲೆ ಗೀತ್ ನಟ ಗೊತ್ತಿಜ್ ಹೌದಾದ ಎಡ್ಡೆತೆ ಎಡ್ಡೆ ವಿಷಯ ಅವು ಹಾಳ್ಳಾದಪ್ಪು ಅವು ಯಾನೆ ಒಂಜಿ ಎಕ್ಕಡೆ ಪನ್ನಕ ಹಾಳ್ಳಿರು ಪನ ಇರಂದ ಆಪುಣೆ ಈಜಿ ಅಂಚಿಂದ ಒಂಜಿ ಪಂಡ ಅವೇ. ಫಸ್ಟ್ ಆಫ್ ಆಲ್ ಯಾನ್ ಮಸ್ತ್ ಫ್ರೆಂಡ್ಲಿ ಎಂಡ ಪಾತ್ರೆ ಕಡೆ ಯಾನ್ ಏತಲ ಪಾತ್ರೆ ಪಾತ್ರೆ ಬಿಡು ಯಾನೆ ಪಾತ್ರೆ ಒಂಜಾವು ಐರ್ದು ಬಕ್ಕ ಕುಡೊಂಜಿ ಜನಕ್ಲೆ ಗೊತ್ತಿಜಿದಾದ ಅಂದ್ ಪಂಡ ಎಂಕ್ ಯಾನ್ ತೂವರ್ ಅಂತ ಕೋಪದಲ್ಲ ಕೊಪ್ಪೆ ಗರ್ವ ಒಂದು ಬುಲ್ಲಿ ಅಂದಲ್ಲ ಕೊಪ್ಪೆ ಮಾತ್ರ ಹೆಂಗ್ ಕೋಪ ಬರ್ಪಿನ ಬಾರಿ ಕಮ್ಮಿ. ಹೆಂಗ್ ಕೋಪ ವೆರಿ ಕಾಂಪಸ್ ಯಾ ಕುಡೊಂಜಿದಾದ ಅಂದ್ ಪಂಡ ಎಂಕೆ ಕನ್ಫ್ಯೂಸ್ ಒಂದು ನಾಲ್ಕು ಕ್ವಾಲಿಟೀಸ್ ಉಂಟು. ಹೌದಾ ಏನ್ ಬನ್ನಾಗ ಇರು ಪಿಕ್ಚರ್ ಮದ ಹಾಕುವರತ ಬೇತಕ್ಕೆ ಅಂತ ಒಲ್ಲ ನಿಜಟ್ಲ ಹಾಕುವ. ಐ ರಿಮೆಂಬರ್ ಇನ್ಸಿಡೆಂಟ್ ಪನ್ನೊಡೆಂದು ಮನ ಭೋಜನ್ನೇ ಪಂಡೇರು ಆರ್ ದಾದ ಜನಕ್ಲಿಗೆ ಗೊತ್ತಿಜಿಂದ ಆರ್ ಅವಳು ಸ್ಟೇಜ್ ಮರ್ಲು ಕಟ್ಟೊಂದು ಉಪ್ಪೇರು ಮೂಲ ಹೊಲ ನಿಜಡ್ ತಿಕ್ಕಿನಾಗ ಆರು ಅರೆಲ್ಲ ಈ ಜನ ಬೇತನೆ ಜನ ತೊಂದೋಡು ಅಂಚ ಏನು ಕೊಂಚ ಕಾಮಿಡಿ ಅನ್ಪ್ಲೇ. ಓಕೆ, ದ ಥರ್ಡ್ ಥಿಂಗ್ ಇಸ್ ಲೈಕ್ ಐ ಲವ್ ಪ್ಲೇಯಿಂಗ್ ಪ್ರಾಂಕ್ಸ್. ಓಕೆ, ಪಂಡ ವಿದಿನ್ ಫ್ರೆಂಡ್ಸ್ ಲೂಟಿ ಮನ್ ಜಾಸ್ತಿ ಪಂಡ ಭಯಂಕರ ಪ್ರಾಂಕ್ಸ್ ಮನ್ಪರೆ ಇಷ್ಟ. ಒಂಜಿ ಪಂಡ ಯಾನ್ ದಾಲ ಹಾಮ್ ಮಲ್ಪುನ ಫ್ರೆಂಡ್ಲಿ ಪಂಡ ಎನ್ನ ಬಾಕಿದ ಮಸ್ತ್ ಪೂರ ಫ್ರೆಂಡ್ಸ್ ನಕ್ಲೆ ಗೊತ್ತ ಯಾನ್ ರಂಗದ ನಮ್ಮ ವರ್ಕ್ಶಾಪ್ ಖಂಡಿತ. ಸೊ ಮಾತಿರಗ್ಲು ಗೊತ್ತುಪ್ಪುಂಡು ಮಾತ್ರ ಐ ಪ್ಲೇ ಅ ಪ್ರಾಂಕ್ ಅಕಲ್ ಫುಲ್ ಟೆನ್ಷನ್ ಆಪೇರ ಐದು ಬಕ್ಕ ಪನ್ಪಿಡಿ ಪಕ್ಕಡ ಆ ರಿಯಾಕ್ಷನ್ ತುಯಾರ ಇರಗೆ ಸ್ಟಾಪ್ ಆ ರಿಯಾಕ್ಷನ್ಸ್ ಬಕ್ಕ ಅಕಲ್ ಮನ್ಪುನ ರೀತಿ ಐದು ಬಕ್ಕ ಅಕಲ್ ಮೋನೆಡ್ ಬರ್ಪಿನ ತೆಲ್ಕೆ ಹೆಂಗ್ ಮಸ್ತ್. ವಾ ಬ್ಯೂಟಿಫುಲ್. ಸೊ ಕೆಲವರಿಗೆ ಒಂಜಿ ಪ್ರಾಂಕ್ ಮಲ್ಪುನಂಚಿನ ಐಟ್ ಸುಖ ತಿಕ್ಕೊಂಡು ಅರ್ಜುನ್ಗೆ ಐಟ್ ಉಂಡು ಎಂಕ್ ಗೊತ್ತುಂಡು ಸುಮಾರು ಸರಿ ಎಂಕಲ ಮಲ್ದೇರ. ಓಕೆ, ಸೊ ನೆಕ್ಸ್ಟ್ ಕ್ವೆಶ್ಚನ್. ಓಕೆ, ಈರು ಕಾಂಡೆ ಫಸ್ಟ್ ವೇಕಪ್ ಆವೊಂದುಲ್ಲಾರ. ಓಕೆ, ಫಸ್ಟ್ ಲಕ್ ಒಂದುಲ್ಲಾರ ಈರ್ ತೂಪಾರು ಕನ್ನಡಿ ಈರ್ ಅರ್ಜುನ್ ಕಾಪಿಕಾಡ್ ಹತ್ತು ಅರ್ಜುನ್ ಕಾಪಿಕಾಡ್ ಹತ್ತು ಈ ಫಾಲೋವಿಂಗ್ ಜನಕುಲು. ಓಕೆ, ಆ ಫಾಲೋವಿಂಗ್ ಜನಕುಲು ಆಂಡ ಇರ್ ದಾದ ಮಲ್ಪುವರು ಪಂತೋಡು. ಓಕೆ, ಐತೆ ಈರ್ ಕಾಂಡೆ ಲಕ್ಕ ತೂನಗ ಇರ್ ದೇವದಾಸ್ ಕಾಪಿಕಾಡ್ ದಾದ ಪಂತುವರು ಫಸ್ಟ್ ವರ್ಡ್ ಒಂದು ಎಲ್ಲಿ ನಾನೊಂದು 52ನೇ ನಾಟಕ ಬರೆಯೋಡು. 52 ನಾಟಕ ಬರೆಯೋಡು. ಓಕೆ, ಆರ್ ಕಾಂಡೆನೆ ಬರೆ ಪುನಃ ಕಾಂಡೆ ಬೇಗ ಲಕ್ಕದು ಮಂಚಿಗೆ ಹೋಸ್ ಇಂಟು ದ ರೂಮ್ ಆರ್ ಬೈಯಾಗಿ ಬರ್ಪಂಬಕ. ವಾವ್, ಸೂಪರ್. ಓಕೆ, ಈರ್ ಕಾಂಡೆ ಲಕ್ಕ ತೂಪಾರು ಮಂಡೆಡ್ ಕುಜಲಿ ಅರವಿಂದ್ ಬೋಳಾರ್ ಆತರ. ವಾಟ್ ಅ ಟೆರರ್ ಕ್ವೆಶ್ಚನ್. ಕುಜಲಿ ಮಂಡೆಡ್ ಐ ಕಾಂಟ್ ಅರವಿಂದ್ ಬೋಳಾರ್ ಗುಂಡೆ ಅರವಿಂದ್ ಬೋಳಾರ್ ಆತರ ಅರವಿಂದ್ ಬೋಲಾರ್ ಆತ. ಓಕೆ, ಅರವಿಂದ್ ಬೋಲಾರ್ ಆತ ಎಂದು ಪಂಡ ಅದೊಂದು ಪನ್ಪಿನ ಮೇ ಬಿ ಐ ವಿಲ್ ಟ್ರೈ ಅಂಡ್ ಮೇಕ್ ಮೋರ್ ಅಂಡ್ ಮೋರ್ ಮೂವೀಸ್. ಕುಡಾತ ಮೂವಿ ಫಸ್ಟ್ ಲಕ್ಕಿ ಕೂಡ್ಲೆ ದಾದ ಪನ್ವೇರು ಇರ್ನ ಪ್ರಕಾರ ಲಕ್ಕಿ ಕೂಡ್ಲೆ ದಾದ ಪನ್ವೇರು ಜಲಜ
ಅವ ಎಂಕಲ್ ಒಂಜಿ ಅಜ್ಜಿ ಆತ್ ವೈಫ್ ಸಾರಿ ನಮ್ಮ ಡ್ರಾಮಾ ಒಂದು ಡೈಲಾಗ್ ಉಂಡಾರ ಸೊ ದಟ್ಸ್ ವಾಟ್ ಐದು ಪನ್ವೇರು ಅಯ್ಯೋ ಪಕ್ಕಡೆ ಪಾಪಾರೆ ಪೂರಿ ಇಲ್ಲ ಯಾನಲ್ಲ ಈಗ ಕೂಲ್ದೇಕೆ రెండు ಪನ್ವೇರು ಓಕೆ ಓಕೆ ಸೊ ದಿಸ್ ಪರ್ಸನ್ ಇಸ್ ವೆರಿ ಕ್ಲೋಸ್ ಟು ಯು ಸೊ ಬೇರೆ ಬಗ್ಗೆ ಜಾಸ್ತಿ ಏನು ಯಾನ ಇರು ಪನ್ವಾರ್ ಅಂದ ಸೊ ಕಾಂಡೆ ಲಕ್ಕಿ ಕೂಡಲೇ ಇರು ತೂಪಾರಿ ಇರ್ ಭೋಜರಾಜ್ ವಾಮಂಜೂರ ಆತ ಇರನ್ಲೇ ಇದ್ದಾರಾ ನಾದ ಮಗ ಇರನ್ ಪುಟ್ಟ ಅಂದಲೆ ನಾನು ಪುಟ್ಟ ಅಂದಲೆ ಎಲ್ಲಿ ಅರ್ಧ ಬಿಕಾಸ್ ಏನಂತ ಬುದ್ಧಿ ತೆರಿನೇರ್ ದಿಂಚ ಹಾಕಲೆ ನಂದು ಮೇ ಬಿ ಅಂಚ ಸೊ ಆರ್ನ ಅಂಚೋಪುನೆ ಆರ್ನ ಜೋಕ್ಲೆನ್ಲ ಆರ್ ಆಲ್ ಮೋಲ್ ಒಂದು ಪಂದುಗಾರಿ ಗೊತ್ತೆಪ್ಪ ಆರ್ ಮೇರಂದೆ ಸೊ ಜೋಕ್ಲೆನ್ಲ ಪುಟ್ಟನ್ಲೆ ಪುನರ್ ಓಕೆ ಸೊ ನೆಕ್ಸ್ಟ್ ಒಂದು ಭಯಂಕರ ಕ್ಲೋಸ್ ಪರ್ಸನ್ ಬೇರೆ ಇರಗೆ ನವೀನ್ ಡಿ ಪಾಟೀಲ್ ಆತಾರ ಇರ್ ಕಾಂಡೆ ಲಕ್ಕನಾಗ ದಾತ ಮಂತ್ವಾರ ಬ್ರದರ್ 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 ಅಂದದ್ದು ಓಕೆ ಸೂಪರ್ ಸೂಪರ್ ಆದ ಆನ್ಸರ್ ಬಂತಾರೆ ಅರ್ಜುನ್ ಸೊ ನೆಕ್ಸ್ಟ್ ಇರ್ನ ಕ್ವೆಶ್ಚನ್ ಇರ್ನ ಲೈಫ್ ದ ಮರ್ಲ್ ವೈಲ್ಡೆಸ್ಟ್ ಫ್ಯಾಂಟಸಿ ಇಂಕ ಒಂಜಿ ಮಲ್ಪೊಡೆ ಒಂದು ಮಸ್ತ್ ಹೈಟ್ಸ್ ಮಸ್ತ್ ಉಂಡು ಒಂದಕ್ಕೆ ಅಂಡ ಇಂಕ ನೀನು ಮಲ್ಪೊಡೆ ಪನ್ಪುನಂಚಿನ ಓ ಅಂಡ್ಲ ಉಂಡ ಎಂಕ್ ಅಡ್ವೆಂಚರ್ಸ್ ಬಂಡ ಮಸ್ತ್ ಇಷ್ಟ ಓಕೆ ಮೇ ಬಿ ಒಬ್ಬ ಅಂಚಲಾಗ ಆತು ಎಂಕ ಜೀವನದಲ್ಲಿ ಭಾರಿ ಆಸೆ ಅತಿ ವೈರ್ ಮತ ಪಾಡ್ದಿ ವೈರ್ ಗಡಿಂದ ನೀರ್ದು ಲ್ಯಾಂಡ್ ಮುರ್ಕುದು ಎಂಚಾಣ ನಿಂದೊಂದು ಬರಲಿ ಓಕೆ ಸೊ ವಾಟ್ ಟೈಪ್ ಆಫ್ ಅಡ್ವೆಂಚರ್ಸ್ ಮೇ ಬಿ ಐ ವಿಲ್ ಡೂ ಅಂಡರ್ ವಾಟರ್ ಡೈವಿಂಗ್ ಬ್ರೋ ಓಕೆ because I love seeing things okay so maybe avu mast ishta I felt it very interesting and YouTube pura tunditte okay so I felt it very interesting so someday I'll do that bari it pura shark inja pura popinu wow super visually like wildest fantasy in that I feel it is really panda onchuru anchi mantnalla chuchuru poyju okay okay ire chuchand irla mallolla like man tinda ondu okay so Arjun you have been in industry for now 3 years 3 years and you have done nearly 6 films 6 right? yeah 6 films and you are going good ಈಗ ಫಸ್ಟ್ ಏನಕ್ಕೆ ನೋಡುಂಡ ಬಿಫೋರ್ ಕಮಿಂಗ್ ಇನ್ ಟು ದ ಇಂಡಸ್ಟ್ರಿ ಆರ್ ಬಿಫೋರ್ ಡೂಯಿಂಗ್ ಸಮಥಿಂಗ್ ಎನಿಥಿಂಗ್ ಒನ್ ಐಡಿಯಾ ದಟ್ ಚೇಂಜ್ ಯುವರ್ ಲೈಫ್ ಓ ಐಡಿಯಾ ಆದಿತ್ತು ಅರ್ಜುನ್ ಕಾಪಿ ಕಾರ್ಡ್ ಅರ್ಜುನ್ ಕಾಪಿ ಕಾರ್ಡ್ ಆತೆಂದ ಆ ಐಡಿಯಾದ ಆತೇರ ಅತ್ ಎಂಚ ಆತೇರೆ idea and panpuji bro yeah maybe it was a strategy okay I feel because ire gottitilla kane nama college SDM is one place where talent ಏತ್ ಆಗ್ಬೋಡು ಆತ ಅವಕಾಶ yes yes value for talent so ಅಲ್ಪ you might have noticed ನಮ್ಮ ಒಂಜಿ ಓಲ ಸ್ಕಿಟ್ ಮಲ್ಪನಾಗ ಸೊ ನಂಗೆ ಏಪ ನಮ್ಮ ಒಂಜಿ ಸ್ಟೇಜ್ಗೆ ಬಂದಾಗ ನಮ್ಮನ್ ಜನಕ್ಕಲು ಬೊಬ್ಬೆ ಪಾಡೊಂದುಲ್ಲೇರು ವಿಸಿಲ್ ಹಾಕೊಂದುಲ್ಲೇರು ನಾನಾಗ ಐತ ಅರ್ಥ ಜನಕ್ಲಿಗೆ ನಮ್ಮ ಇಷ್ಟ ಒಂದಿಲ್ಲ okay so that is where I understood like if I'm doing good in screens maybe I can reach a lot of people okay fine if I'm doing good in stage the same way if I portrait myself in the screen ಪೊಪ್ಪದಾಲ ಪಂಡಿನಂಚಿನ ವರ್ಡ್ಸ್ ಇರ್ನ ಮೈಂಡ್ ವರಿ ಡ್ಯಾಡಿ ಎಂಕೆ ಎಪ್ಪಲ ಇಕ್ಲ ಫೋರ್ಸ್ ಮಾಡ್ತಿಚೆ he never told me to be this ಈ ಒಂದೇ ಅಲ್ಲ ಅದು ಇಂಚೆನೆ ಮಲ್ಪು ನೆವರ್ ಟೋಲ್ಡ್ ಮಿ ದಟ್ ಎಂಕೆ ಎಂಚ ಬೋಡು ಬಟ್ he used to guide me if I tan dadan ಇಂಚ ಮಲ್ಪೋಡು ಅಂತ ಪಂಡ ಓಕೆ ನಿಕ್ ಮಂತನ ಇಂಚ ಒಪ್ಪು ತೂಲ he never told ಮನ್ಪೋಚಿ ಅದು ಮನ್ಪು even my mummy okay ರಡ್ಡಿ ಜನಲ್ಲ in that way and I told I want to be an actor bakaklige andu maltondittina pura gottitune okay so finally I think that was the point which triggered me okay janakulu ishta malpuna point unadu it is very hard okay ite ire gottu po janakulu onji ishta malpudu anda it is very hard yeah so on that point I felt yes maybe if I'm doing good on screen wow that's great nice. well answered Arjun so ನನ್ನ ಲಾತ್ ನಮ್ಮ ಕೈತಳ್ಳು ತುಯಾರುಲ್ಲ ಅರ್ಜುನ್ ನನ್ನ ಲಾತ್ ಒಂದೇ ಝೂಮ್ ಮಲ್ತು ತೂಲೆ ನಿಂಗಲ ಸ್ಕ್ರೀನ್ ಅದನ್ನ ಎಂಗುಲ್ ದತ ಒಂದು ಎಲ್ಲಿಯ ಕಾಫಿ ಟೇಬಲ್ ಬ್ರೇಕ್ ನಿಗಲ